ಸೊ ಹಾಯ್ ಲವ್ ಬರ್ಡ್ಸ್ family. ಇನಿ ದಾದ ಕಂಟೆಂಟ್ ಪತ್ತೊಂಬೈದ ಪಂಡ ಇನಿ ಎನ್ನ ಮಾಮಿನ ಬರ್ತಡೆ. ಇಲ್ಲಿ ದೇವಸ್ಥಾನ ಪೋತೇರು, ಎನ್ನ ಮಾಮಿಲ ಎನ್ನ ಕಣ್ಣನೆಲ್ಲ ದುಂಪೋತೇರು. ಸೊ ಎಂಕುಲು ಒಂಜಿ ಕಿಂಜ ಪಾರ್ಟಿ ಅರೇಂಜ್ ಮಲ್ದ ಪಿದೈ. ಅವು ಎನ್ನ ಮಾಮಿ ಗೊತ್ತುಜ್ಜಿ. ಅಂಚಾತ್ ಇತ್ತೆ ಯಾನ್ ಆ್ಯಕ್ಚುಲಿ ಪಿದರ್ದಿನಲ್ಲರೇ ಗೊತ್ತುಜ್ಜಿ, ಯಾನ್ ಇಲ್ಲಡೆ ಇಲ್ಲ ಅಂತ ಎನ್ನುದೇರು. ಅಡೆಗ್ ಪೋಯಿ ಗೈಸ್. ಒಂಜಿ ಕಿಂಜ ಎಂಕಲ್ನ ಮುಲ್ಕಿನ ಒಂಜಿ ಪಾರ್ಟಿ ಹಾಲ್ ಉಂಡು, ಅಡೆಗ್ ಒಂಜಿ ಪೋಯಿ. ಸೊ ಅಮ್ಮನ ರಿಯಾಕ್ಷನ್ ಎಂಚ ಒಪ್ಪುಂಡು ತೂಕ ಗಾಯ್ಸ್. ಎಂಕ್ಲ ಗೊತ್ತು ಜಾರ್ ಎಂಚ ರಿಯಾಕ್ಟ್ ಮನ್ಪೇರು ಪಂಡೆ ಪಂಡ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅರೆಗ್ಲ. ಎಂಕುಲು ಇತ್ತೊರ್ತು ಇಲ್ಲಡೆ ಕೇಕ್ ಕಟ್ ಮಂತು ಇತ್ತಿನ ಅಂಚಪುರ. ಸೊ ಅಂಚಿನ ಮಲ್ಜ ತೂಕ ಗಾಯ್ಸ್, ಎಂಚ ಒಪ್ಪುಂಡು ರಿಯಾಕ್ಷನ್ ಪಂದು. ಮಲ್ಲೆ ಜುಂದು ಒಂದೆಕ್ ಸೂಟ್ ಆಪುಂಡು ಒಯ್ಕ್ ಒಂದೆಕ್ ಪೇಂಟಿಂಗ್. ಅಂದು ಮಂಜಲ್ ಮಂಜಲ್ ಯಾನ್ ಮಂಜಲ್ ಮಿಸ್ ಮಾರೆ ಯಾ ಮಂಜಲ್ ನಾನು ಮಾಡ್ತಾ. ಬೈದ ಎಂಕುಲೆಡೆಗ್. ಸೊ ಅಮ್ಮನ ರಿಯಾಕ್ಷನ್ ಲ ತೂಯಾರು. ಆ ಫುಲ್ ಇನ್ನಿರ ಸ್ಟಕ್. ಅಂದೇನಿಲ್ಲ, ಸ್ಟಕ್ ಆತು ಓದಿಲ್ಲೇರು ಬಕ. ಸೊ ಈ ತೆರೆಗ್ ಕ್ಯಾಮರಾ ತೋಡ ಬರ್ತದೆ. ಟೆನ್ಷನ್ ಮಂಡಾರ್ ಸೀರೆ ಪಸತ್ ಪಾಡ್ದು. ಅಂದು. ಅಲ್ಲೇ ಹೊಸತ್ತೆ ಮಗ. ಅಂದು. ಜಿಗ್ಗಲ್ಲೇ ಕುಡದಾರಿ. ಅಂದ ಆರ್ ಪಾರೆ ಒಂಜಿ ಪೊರ್ಲು. ಎಲ್ಲದಕ್ಕೂ. ಅವೇ ಪೂರ ಎಲ್ಲ ಎಲ್ಲ ಉಂಡು ಮೂಲು. ಅಂದು ಯಾನ್ಲ ಬೇತೆ ಗಾಯ್ಸ್, ನನ್ನ ಒಂಜಿ ಕೇಕ್ ಕಟ್ ಮನ್ಪುಗ. ಸೊ ಕೇಕ್ ಕಟ್ ಮನ್ಪುಗ, ಕಟ್ ಮಲ್ಪಲೆ. ಹಾ, ಮಲ್ಪಲೆ. ಕಟಿಂಗ್ ಕಂಬ ಕಂಬ. ಕಂಬ ತಪ್ಪಾಲೆ ತಪ್ಪಾಲೆ. ಆರ್ಡರ್ ಕೊಡ್ಕೊಂಡು ತೂಕ. ಬಡ್ಡಿಗಲ್ ಕುದೊಂದೇರು. ಬಡ್ಡೆ ಗರ್ಲ ಬಡ್ಡೆ. ಬಡ್ಡೆ ಬುಡ್ಡಿ ಮಮ್ಮಿ. ಬಡ್ಡೆ ಮಮ್ಮಿ. ಸೊ ಕೆಲವೊಬ್ಬರ ಪಂತ. ಏನು ಬರ ಬಂದ? ಎಂಜ ಬಂದಿದೆ ಪಿಜ್ಜಾ, ಪನ್ನೀರ್ ಪಿಜ್ಜಾ. ಪಿಜ್ಜಾ ಅಲ್ತ ಬೊಕ್ಕ ಚಿಕನ್ ಟಿಕ್ಕಾ ಸ್ಯಾಂಡ್ವಿಚ್, ಅಲ್ತ ಬೊಕ್ಕ mint juice, mint lime juice, ಅಲ್ತ ಬೊಕ್ಕ ಮಕ್ಕಳಿಗೆ ಒಂಜಿತ ವೆಜ್ ಕೂಡ ಒಂಜಿ ದಾಲ ಮನೋಡು ತೂವೊಂದುಲ್ಲ. ತೂಕ ಬಡ ಒಂದುಂಡು ಕನ್ಪೇರು ತಿನ್ಕ. ಆ ರೀತಿ ಪೆತ್ತ ಬಿದೆ ಕಟ್ಟದ ಬೈದೇರು. ಅಂಚಾದವಳು ಪೆತ್ತನು ಉಲಯ ಕೊಂತರಿಜ್ಜ ಗೊತ್ತು ಜತೆ. ಅಂಚ ಅಂಚೂರು ಅಂಚ ಟೆನ್ಷನ್ ಉಲ್ಲೇರು. ಇದು ಕೋನ ಪೇರು ಕೋನ ಪೇರು ಟೆನ್ಷನ್ ಬಂದ್ಕೊಡ್ಸಿ. ಪಿಜ್ಜಾ ಬರ್ತದೆ. ಶೋಕುಂಡು ಅಂದು ಶೋಕುಂಡು. ಓ, ಆಮ್ಲೆಟ್ ಮಂದಿಲಕ್ಕ ಅಂದ್ ಆಮ್ಲೆಟ್ ಮಂದಿಲಕ್ಕ ಅವು. ಸೊ ಸಾಸ್ ಉಂಡು ಇಂಕದಿ. ಸೊ ತೂಕ ಒಂಜಿ ಟೇಸ್ಟ್ ತೂಕ. ಸೊ ಕ್ಯಾಮರಾಮ್ಯಾನ್ ಎಂಕ್ ಏಪ ಕೊರ್ಪೇರು ಕಾತುಂಬಿಲ್ಲೇರ ಅಡ್ಡ. ಹ್ಞೂ, ತಗೊಂಡೆ. ಹ್ಞೂ, ತಗೊಂಡು ಸಾಸ್ ಪಾಂಟ್ ಮಸ್ತ್ ಹೋಗಪ್ಪ. ಹ್ಞೂ, ಸಾಸ್ ಬಡೆ. ಪಿಜ್ಜಾ ತಿಂದ ಪನ್ನೀರ್ದದ್ದೇ ಪನ್ನೀರ್ ಪಿಜ್ಜಾ ತಾ. ಹಾಂ, ಪನ್ನೀರ್ ಟಿಕ್ಕಾ ಪಿಜ್ಜಾ ಸೂಪರ್ ಇತ್ತು ಮಾತ್ರ. ಪೂರ ಶೋಕ್ ಇತ್ತು. ಫುಲ್ ಖಾಲಿ ಆ್ಯಂಡ್ ಒಂದು ತಬಲೆ ತಬಲೆ ಖಾಲಿ. ಜ್ಯೂಸ್ ತಗೊಂಡ, ಜ್ಯೂಸ್ ಬಾರಿ ಶೋಕುನ್ಗೆ. ಅದು ಬೊಕ್ಕ ಒಂದು ಒಂದು ದಾದಿದೆ ಸ್ಯಾಂಡ್ವಿಚ್ ಚಿಕನ್ ಅದ. ಹ್ಞೂ, ಸೊ ತೂಕ ಶೋಕುಂಡು, ಭಾರಿ ಶೋಕುಂಡು, ಸೂಪರ್. ಗೈಸ್, ಒಂದು ಚಿಕನ್ ಸ್ಯಾಂಡ್ವಿಚ್ ಆರು ಶೋಕುಂಡು ತಿನ್ನೋದಿಲ್ಲ ಅಲ್ಲ ಅರ್ಧ ಉಂಡು. ನಾನು ನಾನು ಬಾರಿ ಫೀಲ್ ಮಂತ್ ತಿಂತೀನಿ. ನಕ್ಕದ ಬರ ತಿನ್ಪೋಳು. ಆಲದ ತಿನ್ಪಿನಟ್ಟು ಪಾತ್ರೆ ನಟ್ಟು. ಒಂದು ಕಲಸ ಬಾರಿ ಮಲ್ಲ ಉಂಟು ಮಾರೆ. ಮಾತ್ರ ಬಾರಿ ಸೂಪರ್ ಉಂಟು. ಹಂಗಲ್ಲ ಸೋಗಾದ ಮಾತ್ರ ಮಗಳು ಒಂದು ಬರ್ಗರ್ ತಿನ್ಕೊಂಡು ಅವಂತ ಮಲ್ಲ ಜೀವ ತಿನ್ನೆ ಆಯ್ನ ತಿನ್ನೆ ಬೊಕ್ಕ ಬರ್ಗರ್ ಮಂಡೆ ಬೆಚ್ಚ ಅದಕ್ಕೂ ಮಾರಿತ್ತೆ ಬರ್ಗರ್ ತಿನ್ನೋಟಿ. ಅಮ್ಮ ಅದು ತಿನ್ನಿಗೆ ಅಮ್ಮ ಫಸ್ಟ್ ಟೈಮ್ ತಿನ್ಪಿನ ಅಂದ ತೈಲ್ ಪೂರ ಅರ್ಥ ಮಲ್ಲ ಜೀರು ನನ್ನ ಅಟ್ಲೀಸ್ಟ್ ತೂಲೆ ತಿನ್ನಿ ಕಾಲ ತಿನ್ನಿ ಎಂತ ಲಾಭ ತಿನ್ನಿ ಜಾಲಿ ಜಾಲಿ ಎಂಜಂಡು ಚಿನ್ನ ಮಾರ ಬೇರೆ ಫುಲ್ ಸೀರಿಯಸ್ ದೊನಸುಗು ಗಟ್ಟಿ ಆಂಡು ಬಂಜಿ ಅರೆ ಗಟ್ಟಿ ಆಂಡು ಪಜ್ಜುಗುಟ್ಟಿಗೆ ಮಾಮಿ ಅಂದಾಜು ಮಲ್ಪೇರು ದಾದನ ಒಕ್ಕುವೇರು ತಿರ್ಗಾವೇರು ಒಕ್ಕುವೇರು ಮಕ್ಕಳು ಅತ್ತು ಬರ್ಗರನ್ನು ಭಾಗ ಮಾತು ಮಾಡಿರು ಅರ್ಜನ ಬರ್ಗರ್ದ ಅರ್ಧ ಅಲ್ಪ ಉಂಟು ಬರ್ಗರ್ದ ಅಂಚು ನೀರು ತಿನ್ನಿ ದಾಲ ಅಬುಜ್ಜಿ ಮಾರೆ ಇಂದು ಪೂರ ಐದು ಒಟ್ಟಿಗೆ ತಿನ್ರಿ ಇರು ಸಪ್ರೇಟ್ ಬಾ. ಅವು ಬರ್ಗರ್ ನಕುಲು ಡಮಾರ್ ಮಲ್ದೇರು ಒರಿಗಿನ ಬರ್ಗರ್ ಬರ್ಗರ್ ಮರ್ಡರ್ ಮಲ್ದೇರು ಮಾರ. ಪಾಪ ಮಾರ ಬರ್ಗರ್ಗೆ ಬೇಜಾರಾದ ಪುತುಲಗೆ ಅಂಚಿಡು ಅಂತ ಒಕ್ಕುದು ನಿಂಚಿಡು ಅಂತ ಒಕ್ಕುದು ಒಕ್ಕೊಕ್ಕುದು ಬರ್ಗರ್ ಲಗಡು. ಓ ಇರ್ಲೇಕೋಡು ಹಾಂ ನಮ್ಮ ಪೋಯಿಮೆ ಅಲ್ಲೇಕೋಡು.